ನೆಟ್ಟು ತೋಜಾಯಿನ ನಿನ್ನ ಉತ್ಸಾಹ ಉಂಟಂತ ನೆಟ್ಟುಡ ಓ ಎನ್ನ ಉಡಲ್ದ ದೇವರೇ ಬಾರಿಗೆ ಮುಗರಲು ಪಂಗಲೆ ಭಾರಿ ಸಂತೋಷವಾದುಂಟು ಆಕಸ್ಮಿಕವಾದ ದ್ವೀಪ ಪ್ರದೇಶ ನೀರು ಸೇರುಂಟಾರೆ ದೇವಿನ ದಯ ಇಂಚನೇ ಇತ್ತಿನ ದಾನ ಎಲ್ಲ ಕೈಪತ್ತದ ಬಾಳನ್ನು ಬೆಳಗಾರೆ ತುಂಬಾಯ ಅಪಗಡೀರು ಪಣ್ಣಿನಂಚಿನ ಪಾತ್ರ ಆಯ್ನಾತ ಬೇಗ ಈ ತುಳು ಕಲ್ಪಡು ಒಂದು ಸುರುಕಾದಿಯಾನು ತುಳು ಲಿಪಿನಿಯಾನ ಕಲ್ತೊಂಡೆ ಒಕ್ಕ ವ್ಯಾಕರಣದ ಯಾನ ಅಭ್ಯಾಸ ಕಲ್ತೊಂಡೆ ರಕ್ತಾಕ್ಷರ ಉಂಟು ಬಂದದ್ದು ಅಮ್ಮ ಅಂತ ಕರೆಸಿ ಅಮ್ಮ ಅಮ್ಮ ಅಂತ ಬಂದ ಎಂಕೆಲ್ಲ ತುಳುನಾಡಿ ಅಪ್ಪೆ ಮಾಡಬೇಕು ಅಪ್ಪೆ ಮಿಗಿಲಾದ ದೇವರ ಇಚ್ಛೆ 10 ದೇವರಿಗಿಂತ ಹೆತ್ತ ತಾಯಿಯನ್ನು ಪೂಜಿಸಿಕೊಂಡು ನಮ್ಮ ಮಾತರ ತುಳುನಾಡು ಪ್ರಚಲಿತರು ಅಪ್ಪೆಗೆ ದಿನಕ್ಕರ ಪ್ರದಕ್ಷಿಣೆ ಮತ್ತು ಉತ್ತಮ ನಮಸ್ಕಾರ ಮಂತ್ರಾಯಿ ತೀರ್ಥಕ್ಷೇತ್ರ ಹೋಗುವುದಕ್ಕೆ ಅಪ್ಪೆನೇ ದೇವರೇ ಅಂಚಿನ ಸುಸಂಸ್ಕೃತ ನಾಡು ನಮ್ಮ ಅಂಚಾದ ಅಮ್ಮ ಮತ್ತು ಶುರು ಮಾಡ್ತಾನೆ ಅಂಚಾದ ತುಳು ಅದಕ್ಕೆ ಬೇಗ ಬತ್ತಿನ ಭಾಷೆ ಅದೇ ಇತ್ತ ಶಾರದಾಂಬಿನ ಅನುಗ್ರಹ ಉಂಟು ಅಂತ ಗೊತ್ತಾಗುಂಟು ಆಗ ಇನ್ನ ಬಾಳೆ ಭಕ್ತರಿಗೆ ಸಮಾಧಾನ ಬಿಡುತ್ತದೆ ಯಾಕಂದ್ರೆ ಸಮರ್ಥ ತುಳುವಿಗೆ ಎಲ್ಲ ಊರ್ದ ತುಳುವಲ್ಲಿ ಕೊರತೆ ನಿನ್ನ ಕಾರ್ಯ ಕಟ್ಟೋಡು ಅಂದೆ ಇತ್ತ ಕೆಲವು ಇನ್ನು ತುಳುನಾಡು ಭಾಷೆ ಆ ಭಾಷೆಗೆ ಏಪಣ ಪಿಂಡ ಉಡ್ದಾದ್ರప్పుడు ಈ ಜನ ಭಾಷೆ ಕೂಡ ಬೆರಕೆ ಬರ್ತದೆ ಒಂಜಿ ಸಪ್ತುಡು 25 ಬೇತೆ ಭಾಷೆ ತುಳು ಕೆರೊಂದುಲೇ ಈಗ ಬೇಕಾರ ಬೇಕಾರ ತಾತ ಬಂದ್ಬಿಡ್ತಾನೆ ಆಡ ಈ ತುಳ ಒಂದೇ ಒಂಜಿ ನಿನ್ನ ಊರ್ದಲ್ಲ ನೀನು ಬೆರಕೆ ಮಾಡ್ತಿದ್ಯ ಈತ ಸ್ಪಷ್ಟ ಉಂಟು ಸಂತೋಷ ನಿಜವಾದ ತುಳುವಲ್ಲಿ ಬಂದ ಈ ಅದೇ ಅಪ್ಪಣ ತಡೆದಾಗಿ ನಾನು ವಿಷಯ ನಿನ್ನ ಇನ್ನು ಪಣ ಪಣಂದನೇ ಇಪ್ಪಂದು ಅಲ್ಲಿ ಪಣಂದ ಉಪಾಯಿச்சு எனக்கு ஊர்த்த நினைப்பாக்கும் யானைக்கு ஊருக்கு போது வரப்பேன் நம்பி இப்போ கூட இப்போ 36 எட்டாவது ಏತ್ ಸಾಕ್ತಿ ಏತ್ ತಬಾಕು ತಬಾಕು ಒಂದು ಭಾಷೆ ನಾನಪ್ಪ ವಿಷಯ ಮಾಡ್ತೇನೆ ಇತ್ತ ಈ ಪಣ್ಕೊಡಿ ಈರು ತುಳುನಾಡು ಕೊಂಡು ಎಲ್ಲ ತೊಂದರೆ ಗೊತ್ತಾ ಪರಿಸ್ಥಿತಿ ಅವ್ರು ಊರು ಅಪ್ಪಾಜಿ ಊರ್ದಾರಸು ಅಂತ ಅದಕ್ಕೆ ತುಂಬಾ ಮದುವೆ ಅಂತ ಬರ್ಬೋ ಸಂಗತಿಯಲ್ಲಿ ಗೊತ್ತುಂಟು ಅಪ್ಪಾಜಿಡ ಬುಡತಿಡ ಫಂಡದ ಯಾಕೆಲ್ಲ ಅಭಿಪ್ರಾಯ ಅನುಮತಿ ಲೆತ್ತೊಂದಂತೆ ಲೆತ್ತೊಂದು ಕೊಡಂದ ನೀನು ನಿನ್ನ ಹತ್ರ ಕಡೆಗಡೆ ಸೇರಿದ ನಿನಗೆ ಬೇಜಾರಂತ ಅಪ್ಪಾಜಿ ಒಪ್ಪಿಗೆ ತೊಂದರೆ ಬುಡತಿಡಲ್ಲ ಮಾಡ್ತಾರೆ ಒಕ್ಕ ನೀನು ವಿಚ್ಚಿನ ಮುನ್ನಡೆ ಅಲ್ಲಿ ಲೆತ್ತೊಂದು ಈ ಕೆಲಸನೇ ಮಾಡ್ತಾರೆ ಆಡ ಇತ್ತೆ ಎದುರಿದ್ದ ಇಲ್ಲಿ ಹೋಗ್ಬ ಪಳೆಯಿಚ್ಚ ಇಲ್ಲಿ ಹೋದೆಲ್ಲ ಕಾಡು ಬೇಗ ಒದಗಲ್ಲ ತಂದು ಬರತ್ತೆ ವಿಷಯ ಅಪ್ಪಾಜಿನ ಪಟ್ಟದ್ದು ನಮ್ಮ ಸಂತೋಷ ಬಿಟ್ಟು ತಾತ ಪಣಪಲ್ಯ ತುಳುನಾಡು ಬಂದ ಓಲು ಎಂಟ್ಲೆ ಗೊತ್ತುಂಟು ಎದುರಾಗಿ ವ್ಯವಸ್ಥೆ ಬಂತಲ್ಲ ಓಡಬೇಡ ಓಡಬೇಡ ಒಂಜಿ ದಿಕ್ಕ ಚಕ್ರದ ಬತ್ತೊಂದು ಬಂತ ದಿಕ್ಕ ಚಕ್ರ ತುಳುನಾಡು ಆ ಭಾಗ ತೋಜವನ ಅಂಚಿಗೆ ಹೋಗ್ಬೇಕು ಅವು ಒಂಜಿ 15 ರೂಪಾಯಿ ತಿಂಗಳ ಎಲ್ಲ ಆಜಿ ತಿಂಗಳ ಎಲ್ಲ ಅಂತು ಪೋಪೆ ಬರ್ಪೆ ಲೆತ್ತೊಂದು ಪೋಪೆ ನಾನು ನಿನಗೆ ವಿಶೇಷವಾಗಿ ಕೊಡುಗೆ ಕೊಡ್ಪೆ ಈ ಊರು ನಿನ್ನ ಕುದರ್ದಾದ ಮುಗುರು ಒಂದು ತುಳುನಾಡಿನ ಮುಗುರು ಬಂದ ಮುಖ್ಯ ಎಂದ ಅರ್ಥ ಹಾ ಮುಖ್ಯ ಮುಖ್ಯ ಅದಿತ್ತಲ್ಲ ಅಣ್ಣ ಪೊರುಳಿಟ್ಟತ್ತ ಮುಖ್ಯ ಅರಳು ಅರಳಿನ ಮುಖ್ಯ ಅವು ಪುತ್ತ ಮುಖ್ಯ ತುಳುನಾಡಿನ ದೇವರಿಗೆ ಒಪ್ಪಿಸೋಣ ದೇವರಿಗೆ ನರಮಣೆಗೆ ಮಾತ್ರ ಅತಿ ಪ್ರೀತಿಯ ಹೂ ಬಣ್ಣ ಅವು ಮಲ್ಲಿಗೆ ಆ ಮಲ್ಲಿಗೆ ವಿಶೇಷ ಗುಣದಾದ ಬಣ್ಣ ಅವು ಅರಳನ್ನಾಡ ಇಡೀ ಪರಿಸರದ ತನ್ನನ್ನು ಮಲ್ಲಿಗೆದ ಪರಿಮಳವನ್ನು ಮೀರಿನ ಪರಿಮಳ ಹೆಚ್ಚು ನನ್ನ ತುಳುನಾಡಿಗೆ ನಿನ್ನ ಭಾಷೆದ ಮೂಲಕ ಅಲ್ಪದ ಬೆಳಕುಗಳಲ್ಲಿ ಜಾಗೃತಿ ವ್ಯವಸ್ಥೆ ಅಂತ ಅದಕ್ಕೆ ಪುದರ್ ಬದಲಾವಣೆ ಮೂರು ಮುಗುರು ಮುಗುರು ತುಳುನಾಡಿನ ಮೊದಲು ಮಲ್ಲಿಗೆ ಮಲ್ಲಿಗೆ ಏನು ಬೇಗ ಹೋದುವರ್ತಾನೆ ತುಳುನಾಡಿನ ವಿಶೇಷ ನಮ್ಮಲ್ಲಿ ಗೊತ್ತು ಹೋದು ಅಂತ ಬರಬಹುದು ಬಣ್ಣಗ ನನ್ನ ಸಮಸ್ಯೆ ತೆನಸಿಂದಲ್ಲ ತೆನಸೊಂಜಿ ನಮ್ಮ ಏಪನ ತಿನ್ನುವ ತಿಕ್ಕಿಂದ ಐಟು ಉಲ್ಲಾಸ ತುಳುನಾಡು ವಿಶೇಷವಾದ ಕೆಲವು ತನಸುಲ್ಲ ಮಾತೆತ್ತ ಪನ್ಪುಜಿ ಕೆಲವು ಪ್ರಮುಖವಾಗಿ ಪನ್ಪೇನೆ ವರ್ಷದ ಬರ್ಪುನ ಆಟಿ ತಿಂಗಳು ಆಟಿದ ಅಮಾವಾಸ್ಯೆದಾನಿ ಪಾಲದ ಕೆತ್ತದ ಕಷಾಯ ಪನ್ಪುನ ಕ್ರಮ ಉಂಡು. ಅವು ತಾಯಿ ಪರ್ಪುಡಿ ಕೇಟ ವರ್ಷ ಒಂಜಿ ದಿನ ರಸ ಮರ್ನಾಯಿನ ಇಡೀ ವರ್ಷ ಎಲ್ಲೆಲ್ಲ ಕಾಯಿಲೆಗೆ ಮರ್ತು ದೆತ್ತೊಡ್ದು ಇಚ್ಚಿ ಅತಿ ವಿಶೇಷ ಗುಣ ಇತ್ತು ನಾವು ಪಾಲದ ಕೆತ್ತದ ಕಷಾಯ ಅಂಚಾದಿ ಯಾನು ತುಳುನಾಡಿಗೆ ಹೋದು ಒಂಜಿ ಏತೊಂಜಿ ಲಡ್ಡು ಕೊಡ ಕಷಾಯ ಅವು ಮೀಪುಣತ್ತು ಮೀಪಣ ನೀರು ನೀರು ಕೆಲವು ಜನ ಕೈ ಕೆಲವು ಜೋಕುಲು ಬರ್ಪುಂಡು ಬರ್ಲಿಕ್ಕೆ ಹಿಂಗ ಹಪ್ಪೆ ಬೆಲ್ಲ ಹೊರ್ಪುಡೆ ಬೆಲ್ಲ ಹೊರ್ನ ಏನು ಮರ್ತಿದ್ದೆ ಬರೋ ಕಾಯ್ಪಡ ಕಾಯ್ಪ ಬರೋಣ ಮರ್ತಿ ಆ ರೀತಿ ರೂಪದ ಕೈ ಬರ್ಪಲ್ಲ ಒಕ್ಕಲೊಂದು ವಿಶೇಷವಾಗಿ ಆ ಬಾಳದ ಕೆತ್ತದ ಕಸ ಬರ್ಪುಡತ್ತ ಐದು ಬೊಕ್ಕ ಚೇವುದಿರತ್ತ ಪತ್ರೊಟ್ಟೆ ಭಾರಿ ಆಗತ್ತಲ್ಲು ಚೇವುದಿರತ್ತ ವಿಶೇಷ ಗೊತ್ತಿತ್ತು. ನಿನ್ನ ಮಾತಲ್ಲಿ ಯಾರನ್ನ ತಿನ್ನುವರಲ್ಲ ತರಕು ಜನ ತರೆತ್ತ ಹೋಗ್ಬಿಡತ್ತಿ ತರೆತ ಮೋಸೋಡು ಮಂಜುದರ ಹೋಗಿತ್ತು ನೋಡ ಚೇವುದಿರತ್ತ ಕಡಿಪು ಪತ್ರೊಡ ತಿಂದು ನೋಡ ಕೂಟಲು ತನಿಂತಾನೆ ವಿಶೇಷ. ಐದು ಬೊಕ್ಕ ದೀಮರದ ಚಟ್ನಿ ದೀಮರದ ಚಟ್ನಿ ಮೂಂಬೆದ ಬಜ್ಜಿ ಮೂಂಬೆದ ಬಜ್ಜಿ ಮೇರೆ ಕೊಡುತ್ತ ಕಸ ಒಗ್ಗಿನ ಗೋಜಿಪೆದ ಪಲ್ಯ ಅಂತ ಕೈಗಾಬೋದು ಪಾದಿಪ್ಪೆ ಪಾದಿಪ್ಪೆದ ಪಾದಿಪ್ಪೆನ ಬಜ್ಜಿ ಬೆಳೆದಿ ಐದು ಕನಿಲೇದ ಕನಿಲೇದಿ ಮಡಗಿ ಮಾಡು ಆಯ್ತು ನೀನು ಮಾಡಬೇಕಲ್ಲ ಈಗತ್ತೆ ಮಡಗಿ ಅಂತ ಪದಂಜಿ ಪದಂಜಿ ಮಾಡಬೇಡ ಪದಂಜಿ ಐನ ಕಸಿ ಮಾಡ್ಕೊಡು ನನಗೆ ವಿಶೇಷವಾದ ತನಸುಂಟು ತಾಸಲ್ಲ ಅವು ದೇವರ ಕೊಂದೊಂಜಿನ ಅನಂತವಾದ ಸೊತ್ತು ನೀನು ಕಲಬೆರಕ್ಕೆ ಆವಂದನ ತುಳುನಾಡಿನ ಆಹಾರದ ಒಂದು ಸೊತ್ತು ಬಂಡ ಬೆಳಕಾಯಿ ಬೆಳಕಾಯಿ ಬೆಳಕಾಯ್ದ ಪಚ್ಚಿ ಉಂಡತ್ತ ಪಚ್ಚಿದ ರುಚಿ ಐದು ಪೌಷ್ಟಿಕಾಂಶ ಗೋಡನ ತುಂಡು ಐನ ಉಳ ಪಚ್ಚಿದ ನಿಂಗೆ ಗೊತ್ತಾ ಉಂಟು ಬೆಳತ್ತ ಫಿಲ್ಟರಿ ಫಿಲ್ಟರಿ ಬೆಳತ್ತರಿ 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 ವಿಶೇಷ ಕೇಳಿ ಬೆಳತ್ತರಿ ಬೇಯ್ಪಾದೆ ತೊಂಬುಡು ಮುಂಗಾದೆ ಅಟ್ಟೊಡೆದಿದೆ ಮರ್ಯಾದ ಕೊಡ್ತಿದ್ದೀವಿ ಐದು ಕುದುರೆ ಸಾಂಡೋಣಿ ಸಾಂಡೋಣಿ ಅಂತ ಸಾಂಡೋಣಿ ಒಕ್ಕ ಬೆಳತ್ತರಿ ವಿಶೇಷ ಬೆಳತ್ತಾರಿ ಏನು ತಿಂದರ ಅದು ತಿಂದರ ಸಾಮರ್ಥ್ಯ ಹೊತ್ತಿನಂತೆ ನಾವು ಬೆಳ್ತಾರೆ ಐತಲ್ಲ ನಿಮ್ಮ ಮಹತ್ವ ಅವೆಲ್ಲ ಕಳಪೆ ಬೆಳಕಾಯಿಂದ ಇದು ಬಲ್ಲತ್ತಿ ಅವು ಊರ್ದವ್ರತ್ತಿ ಕೆಲವು ಬೆಳಕಾಯಿ ಅವ ಮಹತ್ವ ಅದು ವಿಶೇಷವಾಗಿ നല്ല ಬೆಳಕಾಯಿ ಅವರು ಅಂದ್ರೆ ಈರ್ತ ಕೋಪಿರಂದತ್ತೆ ಈರು ಬತ್ತಿದ್ರೆ ಯಾರು ನಾಡೋದು ಬರ್ತ ಯಾರು ಬರ್ಪೆಯ ಬರ್ಪೆಡಿ ಸಂತೋಷದ ವಿಚಾರ ಸಂತೋಷ ವಿಷಯ ಸಂತೋಷ ಕೊರಪಿನ ವಿಷಯ ಎಂಗೆ ಸಂತೋಷ ಅಂದು ಈ ಪಣ್ಣಗೆ ಕೇಳಿದ ತವಕ ಯಾರಿದ್ದೇನೆ ಪನ್ನಡಿತೆ ಈರು ಊರು ಹೋಗುತ್ತಾರೆ ಎಂಕೆನ್ನ ಅಪ್ಪನ ಮರ್ತನ ಉಂಟು ಯಾರು ಹೋಗಣ ಹೋಗೋಣ ಐಕ್ಯ ಆ ಸ್ವಾಮಿ ವಿಷಯ ಕೊಟ್ಬಿಡ ಯಾರು ಅತ್ತೆ ನೀನು ನಿಮ್ಮ ಅಪ್ಪ ತಗದಿದ್ದೇನೆ ಗುಳಿಗೆ ಅಂತ ತಗೊಂಡು ಖಂಡನೆ ಬಿಡಿ ಖಂಡನೆ ಬಿಡಿ ಕುಕ್ಕುಡು ಏಕಾಂತ ಮೂಜನೆ ಓಂಗಿರ ಓಂಗುನೆ ಏನು ಉಂಟು ಉಂಟೋದಕ್ಕೆ ಬರೋಣ ಓಂಗುನೆ ನಮ್ಮ ನಮ್ಮ ನಾನು ಬಂದರೆ ಕಾರಣ ಏ ಓ ಎಲ್ಲ ಬಿಡುತ್ತಿಲ್ಲ ತಮ್ಮಗುರು ಆಲೆ ನೀವಂದೆ ಮೂರು ತಿಂಗಳಾಗಿ ರಣಮೋದಿ ಕೇಳಿದ್ವಿ ಸೊಯ್ಯ ನಾನು ಅಪ್ಪಗನೇ ಲೆಕ್ಕ ಮಾಡಿ ಬಾಕಿದಾಗೆಲ್ಲ ಮಾಡಿ ಈಗ ಆಂಡಲ ಕೈತಾಲ ಮುಂದೊಂದರಂತ ನಿನ್ನ ಕಾಲದಾಗ ಮೆಚ್ಚು ನಿನ್ನ ಮೂಕದ ಮುತ್ತು ಗುರು ಗೊತ್ತಾಗ್ತದೆ ಇತ್ತಾರೆ ನೀವೊಂದು ಮೂಜಿ ತಿಂಗಳ ತಿನ್ನೋಳ ಮೀಪುಜಲ್ಲ ನಿಕ್ಕೆ ಆಗ್ತಾವಲ್ಲ ಅವು ತುಳುನಾಡ್ದ ತುಳುವ ಬಣ್ಣಿಯವರ ಭಾಷೆ ಅವು ಬಣ್ಣಿನ ಮತ್ತೆ ಪಂಪನಂಚನೆ ಬಣ್ಣಿನ ಕ್ರಾಣ ನೀನು ಮೂಜಿ ತಿಂಗಳ ಬಣ್ಣಿನಾಡ ಅಂದಾಣ ನಾನು ಮೂಜಿ ತಿಂಗಳ ಬಣ್ಣಿನಾಡು ಅಂತ ನಂಬಿಕೆ ಯಾರು ನೀವಂದ ಮೂಜಿ ತಿಂಗಳಾಡೆ ಹಣ ಗೊತ್ತಿಲ್ಲ ಬಣ್ಣಿನ ಲೆಕ್ಕ ಯಾರು ನೀವಂದ ನಾ ತಿಂಗಳಾಡು ಹಣ ನಾ ತಿಂಗಳು ಬಣ್ಣಿನಾಡು ಬಣ್ಣಿನಕ್ಕೆಲ್ಲ ಭಾಷೆಯ ಇದು ಬಣ್ಣಿನಾಡ ಶಬ್ಬಸ್ ಶಬ್ಬಸ್ ಏ ನಿನ್ನ ಭಯಕ್ಕೆ ಮೂಲಕ್ಕೆ ಎಲ್ಲ ತುಳುನಾಡು ಇಡೀ ಊಟಕ್ಕೆ ಒಟ್ಟು ಸೇರದೆ ಸೇರದು ಪ್ರತಿ ಒಳ್ಳೆಯಲ್ಲ ದಿನಗಳಿಗೆ ಎಂತ ಉಂಡು ವ್ಯವಸ್ಥೆ ಚಪ್ಪೆ ಬೆಲ್ಲದ ಪಾಯಸ ಚಪ್ಪೆ ಬೆಲ್ಲ ಉಂಟ ಇಜ್ಜಿ ಆರಂಭ ಪಾಯಸ ಸಂತೋಷ ಈ ಸಂತೋಷ ನಮ್ಮ ಸಂಕಷ್ಟ ವಿಚಾರ ಸ್ಪಷ್ಟ ಆತಿಥಿ ನಮಗೆ ಕೆಲಸ ಇತ್ತೇನೆ ನಮ್ಮ ಊರು ಒಬ್ಬ ಸುರೂಟ ಭೇಟಿ ಅವನೇ ಅಪ್ಪಾಜಿ ನಾನು ಅನುಮತಿ ಜೊತೆ ಒಕ್ಕ ಬಡಿದಿರಿ ಪಾತ್ರೆ ನಮ್ಮ ನೇರವಾದ